welcome back to my YouTube channel Pooja Vlogs. So this video is panda. Ini 20 May. Enkini CET exam anchayan KCET exam ata anchaike pondula. So vlog maltuna reason nada panda. Yan ಬಗ್ಗೆ ನನ್ನ ಫ್ರೆಂಡ್ ರಜ್ಜನಕ್ಕೆ ಒಂದು ಸೇಮ್ ಕಾಲೇಜನ್ನ ಬೆಸ್ಟ್ ಫ್ರೆಂಡ್ ನನ್ನ ಸೇಮ್ ಕಾಲೇಜ್ ತಿಕ್ಕೊಂಡು ಝೀರೋ ಪ್ರಿಪರೇಷನ್ ಇಂಕ ರಜ್ಜಲ್ಲ ಆನ್ಲೈನ್ ಎಕ್ಸಾಮ್ ಇರೋ ಪೋಂದಿಲ್ಲ ಸೊ ಅವನಿಗೆ ಕಾಮಿಡಿ ಪೋಂದು ಎನ್ನ ಪ್ರಕಾರ ತೂಕ ಅವಳು ಏನು ಬ್ಲಾಗ್ ಮಲ್ಪಂಡ ಬ್ಲಾಗ್ ಮಲ್ಪ ಎತ್ತ ಬಸ್ ಕುಂತದ ಬಸ್ ತಿಕ್ಕಣ ಪೋಯಿಂದು ಬಸ್ ಹತ್ತ ರಿಕ್ಷಾ ಮಿನಿ ಅನ್ಸುತ್ತೆ ಎಂಡ 500 ಇತ್ತೀನಿ 500 ಕೊರ್ನ ಐತೆ ರಿಕ್ಷಾ ತಕ್ಕಲ್ಲಿ ನೆರ್ಪೇರು 10 ರೂಪಾಯಿಗೆ ನಿಂಗೆ 500 ಕೊರ್ನ ಅದಕ್ಕೆ ಅಂಚಲ್ಲ ಚಿಲ್ಲರೆ ತರ್ಪಾಯಿನ್ ದಾಲ ತಿಕ್ಕೊಂದಿಜ್ಜಿ ಎಂಕೆ 10:30ಗೆ ಎಕ್ಸಾಮ್ 10:30ಗೆ ಎಕ್ಸಾಮ್ ಅನ್ಸಿತ್ತೇನೆ 8 ಗಂಟೆಗೆ ಹೋಗಿ ಒಂಜಿ ರಿಕ್ಷಾ ಬರ್ತೇನೆ ಓಕೆ ನನ್ನ ಬೊಕ್ಕ ತಿಕ್ಕುವ ಓಕೆ ಕೈ ಬಲ ಒಂಜಿ ಪಿಜ್ಜಾಗೆ 8 ಜನ ನಾವು ಹೆಚ್ಚು ನಲ್ಲ ಉಂಟು ಬರಿಯಾರೆ ಮತ್ತೆ ಯಾಲಲ್ಲ ತಿಲ್ಲೆ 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 ದಪ್ಪೆ ಎಡತ್ನಾ ತಿನ್ಲೆಯಾ ಬೋಡೆ ಈಗ ವಿಷಯ ಗೊತ್ತುಂಟಾ ಈಗ ಒಟ್ಟಿಗೆ ಕೇಳಿ ನಾನು ಎಲ್ಲ ನೀರ್ಗಕ್ಕ ಮಲ್ತಿ ಬಕ್ಕ ಬಂತ ಓಕೆ ನಿಕ್ಲೆ ಮಾತ 12 ನಿಕ್ಲೆಗ್ಲ ಪನ್ನೋಡ ಇಬ್ಬರ ನಿಕ್ಲೆಗ್ಲ ಪೂರ ಗೊತ್ತಾ ಜಾದ ವಿಷಯ ಗೊತ್ತಾ ಇಲ್ಲ ಅಂತ ಎಲ್ಲಂಜು ಪನ್ಪೆ ನಿಕ್ಲಿಗೆ ಓಕೆ ಮೂಲೆ ಪನ್ಪೆ ಪನ್ಯಕ್ಕೆ ಮೂಲು ಈ ಚಿಲ್ಲಿ ಫ್ಲೆಕ್ಸ್ ಕೈಟ್ ಬರ್ತಂತು ಹೆಂಗೆ ಚಿಲ್ಲಾಗಿ ಬೋಡೆ ಪನಂತದ ಅವನಮ್ಮಗ ಬರ್ತಿದ್ದೆ ಅಂಕಲ ಗ್ಯಾಂಗ್ ಅಂಚನೆ ಪ್ರತಿಭಾ ಹೋಗ್ತಾರೆ ಅದೊಂದು ಪ್ರತಿಬೇಕು ಅಂತ ಮಗಂದು ಬಿಡ್ಬೇಕು ಅವಳು ಎನ್ನ ಸ್ಕೂಲ್ ಫ್ರೆಂಡ್ ಅಪ್ಪ ಅಪ್ಪಯ್ಯ ನೋಡ್ಲಲ್ಲ వాళ్ళు ನಮ್ಮ ಸ್ಕೂಲ್ ಫ್ರೆಂಡ್ ಎಂಬ ಬೇರೆ ಕಾಲೇಜ್ పోయా లింకులు ಬೇರೆ ಕಾಲೇಜ್ పోయಾ ಇನ್ನು CET ಎಕ್ಸಾಮ್ ರೊಟ್ಟಿ ಬರ್ತಿತ್ತದ ಒಂದ್ಸಲ ಬರ್ತಿತ್ತು ಇಂಕೆಲ್ಲ ಮಲ್ಲ ಮನಸ್ಸು ಫ್ರೈಡ್ ರೈಸ್ ಆರ್ಡರ್ ಮಾಡ್ತಿತ್ತಾನಮ್ಮ ಆರ್ಡರ್ ಮಾಡ್ತಿದ್ದ 15 minutes ಅಂಡ್ ಇತ್ತೆ ಬರ್ತದೆ
ಹೌದು ಲೈಟ್ ಒಂದು ಆಯ್ನ ಬರ್ತಿದ್ದೆ ಕ್ಲಾಸ್ ದಾದ ಮೊಬೈಲ್ ಶೂಗ್ ಬರ್ತಾಯ್ತಾ ಅವ ಎಕ್ಸಾಮ್ ಎಂಚೆತ್ತು ಫನ್ ಎಕ್ಸ್ಪೀರಿಯನ್ಸ್ ಎಕ್ಸಾಮ್ ಯಾವನ್ ಬುದ್ಧಿದಲ್ಲ ಮ್ಯಾಥ್ಸ್ ಎಕ್ಸಾಮ್ ಪನ್ ದಾಲ ಗೊತ್ತು ಪನ್ನಿನ ಏರ್ಲ ಆ ಎಕ್ಸ್ಪೀರಿಯನ್ಸ್ ಪೂರ ಇಟ್ಲ ಔಟ್ ಆಫ್ ಔಟ್ ದಿಕ್ಕು ಪೂರ ರೇಗ್ಲ ಮಸ್ತ್ ಈಸಿ ಇತ್ತು ಆಲ್ಮೋಸ್ಟ್ ಪೂರ ಕಲ್ತಿನ ಕ್ವಶನ್ಸೇ ಬೈದೀನಿ ಚೂರು ಕಲ್ತದನ್ನ ಬರೀತದೆ ಆಡದ ಹಾಲು ಕಲ್ತು ಚೂರು ಕಲ್ತದನ್ನೆಲ್ಲ ಬರೆಯರಾತ ಜಾಸ್ತಿ ಕಲ್ತದನ್ನಲ್ಲ ಅನನ್ಯ ಕೋಟೆ ದಿಂಚ ಕಲ್ತಂದಿತ್ತು ಅಲ್ಲಿಗೆ ಪೂಜೆನ ಪೂರ ಕರೆಕ್ಟಿಗೆ ಕರೆಕ್ಟ್ ತೆನ್ನ ಪೂರ ರಾಂಗ್ ಬೇಜಾರ ಇಂಕ್ಲ ಎಲೋಶಿಯಸ್ ಟುಲ್ಲ ಇತ್ತು ಏ ಪೊಯ್ಯ ಎಲೋಶಿಯಸ್ ಬ್ಯಾಕ್ ಸೈಡ್ ದ ಗೇಟ್ ನೆರಗ್ಲೆ ಗೊತ್ತಾಗ ಪಿರೋರ್ದ ತಿಕ್ಕನ್ ತಿಕ್ಕನ್ ಇತ್ತ ಬೊಕ್ಕ ತಿಕ್ಕಿನ ಡಿಗ್ರಿ ಕಾಲೇಜ್ ಬಣ್ಣಗುಡ್ಡೆ ಬಾವುಟಗುಡ್ಡೆ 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 ಅವೇ ಅನ್ನ ಬನ್ನಿ ಅಡಿಗೆ ಇತ್ತು ಫಸ್ಟ್ ಕಾರ್ ಬಲ ಪೊಯ್ ವಾಶ್ರೂಮ್ನ ಹುಡುಕಾಟ ಈ ಕಾಲೇಜಿದ ವಾಶ್ರೂಮ್ ಹೋಲ್ ಉಂಡೆ ಎಂಕ್ಲೆ ಗೊತ್ತಾ ಒಂದು ನಮ್ನೆ ಏರಾನ್ ಎಲೋಶಿಯಸ್ ಹಿಡ್ದಿತ್ತಾರ ಕಮೆಂಟ್ ಮಾಡಿ ತೂ ಅಂತಿತ್ತಾರ ನಿಕ್ಲ ಕಾಲೇಜ್ ಟು ಲೈಕ್ ಅಪ್ಪಡಿ ನಾನು ಇಲ್ಲಾಗ ಸೀದಾ ಹಾಂ ಇಲ್ಲಾಗ ಇಲ್ಲಾಗ ನಾನು ಎಲ್ಲೇ ಒಂಜಿ ರಡ್ಡುಂಡು ಕಾಣ್ ಇಂಕನ ಹಿಂಗೆ ನೀ CET ಎಕ್ಸಾಮ್ ಬರೆಯರ ಬೈದೀನಿ ನಮ್ನ ಇತ್ತನ ಪಂಡ ಓದಂದೇನೆ ಬೈದೀನಿ ಅಲ್ಲ ಅಲ್ಲ ಚೂಚೂರಲ್ಲ ಓದು ಪೇರು ಅಲ್ಲ ಪಿಂಗಿ ಡ್ರೆಸ್ ಆ ಚೂರಲ್ಲ ಓದು ಯಾನು ಓದಿದ್ದು ಯಾಲ ಮೊದಲು 0 ಎಂಕಲ್ ಖಾಲಿ ಟ್ರೈ ಮಾಡ್ಬೇರೆ ಬರ್ತೀನಿ ಅದ ಬ್ರೋ 15,000 ವೇಸ್ಟ್ ಪುಸ್ಕ್ ಎಕ್ಸ್ಪರ್ಟಿಗೆ ಅದಂತ ನೋ ವಾಶ್ರೂಮ್ ಇದೆಲ್ಲ ಪೋಯ್ ಮೋಲುಂಡತಿ ಭಾರಿ ಪ್ರತಿಭೆ ಹೌದು ಎಂಕಲು ಗೊತ್ತಿದ್ದು ನಿಕ್ಕು ಗೊತ್ತಿದ್ದ ನಾತಿ ಹೆಂಗ್ ಗೊತ್ತಿದೆ ನಾವು ಅಲ್ಪ ಮಿತ್ತ ಫ್ಲಾಟ್ ಉಂಡತಿ ಅಲ್ಪ ಹೆಲಿಕಾಪ್ಟರ್ ಲ್ಯಾಂಡ್ ಆಪುಂಡು ಹೆಲಿಪ್ಯಾಡ್ ಅವಿನ ಹೆಲಿಪ್ಯಾಡ್ ಎಂಜನೊಂದು ಜವೆ ಅಂಚ ಹೆಂಗ ಇನಿ ಗೊತ್ತಾಯ್ನಿ ಫ್ಲಾಟ್ ದ ಮಿತ್ತಲ್ಲ ಅಂಚ ಬರ ಆಪುಂಡು ನಾನು ಲ್ಯಾಂಡೆಡ್ ಆಪುಂಡು ಏನು ಅಲ್ಪರಾಡಿ ಟ್ವಿನ್ಸ್ ಲೆಕ್ಕ ಫ್ಲಾಟ್ ಇದ್ದ ಟ್ವಿನ್ಸ್ ಲೆಕ್ಕ ಓವ್ಯಾ ಅಂಚೆ ಆನ ಏನ ಅಂಚನೆ ದೀಪ ಜನ್ಸ್ಕೈ ಅಂದೆ ಆಯ್ತಾ ಮಿತ್ಲ ಆಪುನ ದಿಕ್ಕೊಡು ಎನ್ನ ಮೊಬೈಲ್ ಲೈಟೇ ಸರಿ ಅದು ಸೂರ್ಯ ಸರಿ ನಮ್ಮ ಮೊಬೈಲ್ ಲೈಟ್ ಸಮಾಜ ಗೊತ್ತಾಗ್ತದೆ ಏನು ತೋಜೊಂದಿಲ್ಲನಾ ನಮ್ಮ ಕಣ್ಣರೆ ನಂಬೋಡು ಒಂಜಿ ಟ್ಯಾಲೆಂಟ್ ತುಲೆ ಕಡ್ಡಿ ತಿನ್ಪುನಲ್ಲ ಟ್ಯಾಲೆಂಟ್ ಅದೇ ಒಟ್ರಾಜಿ ಬನ್ನಡ್ಸಿ ನಿಮಗೆ ಗೊತ್ತಿದ್ದ ಫೈನಲಿ ಇಲ್ಲಕ್ಕೆ ಬತ್ತಾ 8 ಗಂಟೆ ಅಂಡ್ ಪಂಡ 6 ಗಂಟೆ ಆತ ಐನಾರ ಅಂಡ್ ಇತ್ತನಿಲ್ಲ ಗೆತ್ತೆ ಅಪ್ಪನ ರಡ್ಡ ಎಕ್ಸಾಮ್ ಇತ್ತು ಅದೇನೆ ಬಯೋ ಬೊಕ್ಕ ಕೆಮಿಸ್ಟ್ರಿ ಅಂಚ ಬಯೋ ಇತ್ತು 10:30 ಇಡ್ದು 11:30 ಮುಟ ಬೊಕ್ಕ 2:30 ಇಡ್ದು 3:50 ಮುಟ ಕೆಮಿಸ್ಟ್ರಿ ಆತು ಮ್ಯಾಥ್ಸ್ ಇತ್ತಂಡ ಚೌಪುರ ಅದು ಬತ್ತಿ ನಾನು ಎಲ್ಲ ಕೂಡ ರಡ್ಡು ಉಂಡು ಫಿಸಿಕ್ಸ್ ಬೊಕ್ಕ ಕೆಮಿಸ್ಟ್ರಿ ಉಂಡು ಅವೊಂಜಿ ಉಂಡು ಅವ ಬೊಕ್ಕ ಸೀಟಿಗೊಂಜಿ ನಮಸ್ಕಾರ ಅಂಚ ಪುರಗತೆ ಏರ್ ಪ್ರೈಸ್ ಅತಿ CET ನಿಕಲ್ ಬರ್ಯಾರ ಉಲ್ಲಾರ ನಿಂಗೆ ಕಮೆಂಟ್ ಮಂತ್ ಪಂಡೆ ಏರಲ್ಲ ಇತ್ತಾರ ನಾಡ ಓಕೆ ಈ ವ್ಲಾಗ್ ನೀಡಿಗೆ ಏನು ಮಾಡ್ತಂದಿಲ್ಲ ನಾನು ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಪ್ಪು ವಿಡಿಯೋ ಇಷ್ಟ ಆದ ವಿಡಿಯೋಗೆ ಲೈಕ್ ಮನ್ಪಲೆ ಚಾನಲ್ಗೆ ನಾನೆಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಾರ ನಾ ಆಯ್ತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚೆನೆ ಈ ವಿಡಿಯೋನ ಶೇರ್ ಮನ್ಪಲೆ ಓಕೆ ಬಾಯ್